ವೀಕ್ಷಕರಿಗ್ಲ ನಮಸ್ಕಾರ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ತೊಂದು ಪುನಂಚಿತ್ತನ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ಪವರ್ಡ್ ಬೈ ಲ್ಯಾಂಡ್ ಟ್ರೇಡ್ಸ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್, ಅರುಣಾ ಮಸಾಲಾ, ಆಟೋಮೊಬೈಲ್ ಪಾರ್ಟ್ನರ್ Volkswagen Mangalore, hospitality partner The Ocean Pearl, education partner G-Tech Computer Education. ಈ ನಮ್ಮ ಇನಿತ ಕಾರ್ಯಕ್ರಮಕ್ಕೆ ಸಂಪೂರ್ಣ ಸಹಕಾರನು ಕೊರ್ದು ನಮಕ್ ಬೆನ್ನೆಲುಬಾದ ಉಲ್ಲೆರು ನಮ್ಮ ಕೋ ಸ್ಪಾನ್ಸರ್ಸ್ ರಾಯಲ್ ಹೆವೆನ್ ರೋಸ್ ಪ್ರೊಫೆಷನಲ್ ಯೂನಿಸೆಕ್ಸ್ ಸಲೂನ್, ಪಲ್ಲವೀಸ್ ನ್ಯೂಟ್ರಿಮಿಕ್ಸ್, BDG ಪೈ ಎಂಟರ್ಪ್ರೈಸಸ್, SL Shade Jewelers and Diamond House, Calgary, Wagni Cine Creations, Hotel Lakshmi City Side, Winsome Solar, Vinayak Marketing, Essen Enterprises, Highlight Lighting Studio, Kling Krishna Cafe, Car Decor, Bhima Jewelers, Hotel Rupa, Induscare Equipments, St. Joseph Engineering College, Dr. M.V. Shetty Group of Colleges, 11 Men's Wedding Studio, Vasudev Stores, West Coast, Digital Planet, GL Acharya Jewelers, Black and Black Fashion Analyst, Costume Cottage, Glitz Entertainment, Olympic Sports. Inita ನಮ್ಮ ಟೀಮ್ ಗೆ ಸಪೋರ್ಟೆಡ್ ಬೈ ಪಾರ್ಟ್ನರ್ಸ್ ಆದ ವೈಟ್ ಲೋಟಸ್ ಹೋಟೆಲ್, ಯಮಹಾ ಮೋಟೋ ವರ್ಲ್ಡ್, ತಮಾಮ್ ಫರ್ನಿಚರ್, ಹೋಮ್ ಟೌನ್, Somayaji Elite, Tanishq Jewelry, Sharada Academy Professional Studies, Rao Associates, Nexa Mandavi Motors Private Limited, Nano Hair Implant, Fun Chick Fried Chicken, Next Gen Solar, Varun Chauta, Home Brand Furniture, Shiva Decor, Vincey's Idli Market, Somayaji Elite. So inita ನಮ್ಮ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ದ ಇಡೀ ತಂಡ ಜನಕ್ಲೆನು ಬಂಜೆ ನಿಲಿಕೆ ತೆಲಿಪಾಯರ ಬೈದಿಡು ಮನೇಲ್ ಶ್ರೀನಿವಾಸ್ ನಾಯಕ್ ಇನ್ಸ್ಟಿಟ್ಯೂಟ್ ಆಫ್ ಮ್ಯಾನೇಜ್ಮೆಂಟ್ ಬೋಂದೆಲ್ ಮೊಕಲು ಸಂಪೂರ್ಣ ಸಹಕಾರನು ಕೊಡ್ತಾರೆ. ಮೊಕ್ಲೆಗ್ ಕುಡೋರ ನಮ್ಮ ಥ್ಯಾಂಕ್ ಯು ಸೋ ಮಚ್ ಪನೊಂದು ನಮ್ಮ ಕಾರ್ಯಕ್ರಮನು ಶುರು ಮಂತೊಂದುಲ್ಲ ಒಂದು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಿಸೋ ನಂಚಿತ್ತಿನ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4. ಸೊ ಇತ್ತೆ ನಮ್ಮ ಫಸ್ಟ್ ಕಾಂಪಿಟೇಷನ್ SN ಎಂಟರ್ಪ್ರೈಸಸ್ ಕುಡ್ಲಾ ಕುಸಲ್ ಅಂಚನೆ ಹೈಲೈಟ್ ಕುಸಲ್ದ ಕಲಾವಿದರು ಮೊಕ್ಲೆನ ನಡುಟು ನಡಪರೆಗೊಂಡು ಸೊ ಫಸ್ಟ್ ವೇದಿಕೆದ ಮಿತ್ತು ಒಂಜಿ ಎಡ್ಡೆ ಕಾನ್ಸೆಪ್ಟನ್ನು ಪತ್ತೊಂದು ನಿಕ್ಲಿನ ತೆಲಿಪಾರ ಬರೊಂದುಲ್ಲೆರು ನಮ್ಮ SN ಎಂಟರ್ಪ್ರೈಸಸ್ ಕುಡ್ಲಾ ಕುಸಲ್ ದಕ್ಲು. ಸೊ ದಾಲೇಜಿ ಬಸ್ ಸ್ಟ್ಯಾಂಡ್ ಡೋರಿ ರಾತ್ರಿ ಕಾತು ಕುಲೊಂದೆಪ್ಪರಿಗೆ ಆಂಡ ಆ ಬಸ್ ಸ್ಟ್ಯಾಂಡ್ ಆ ರಾತ್ರಿ ದಾದಾಪುಡು ಪಲ್ಪನಂಚದ ಒಂಜಿ ಟ್ವಿಸ್ಟ್ ದಾದೊಂಡು ಸ್ಟೋರಿ ದಾದೊಂಡು ಅವಿನತ್ತೆ ನಿಕ್ಲೆಗ್ ಪನೊಂದು ತೆಲಿಪಾರ ಬರೊಂದುಲ್ಲೆರು SN ಎಂಟರ್ಪ್ರೈಸಸ್ ಕುಡ್ಲಾ ಕುಸಲ್ ಟೀಮ್. ಸೊ ಜೋರಾಯಿನ ತಾಟಿ ಪುಟದ ರಗ್ಲಿನ ವೇದಿಕೆಗೆ ವೆಲ್ಕಮ್. SN Enterprises, trusted name and service in the field since 1996. Visit SN Enterprises opposite Ganesh Medicals, Pampwell, Mangaluru. ಉತ್ತರ ಮಾರ್ಲ ಕೋಯಿನಿ ಮಾರ ಸಾಯ್ತು ಗೊತ್ತೀನಿ ಅಲ್ಲೇ ಓ ಕೆಪ್ಪ ಉತ್ತೊಬ್ಬೆ ಒರಿಯ ಉಂಡಿ ಕಂಡಕ್ಟರ್ ಕೆಬಿಲಿಗೆ ಅಂತ ಸಾಯ್ತು ಗೊತ್ತೀನಿ ಅವಳು ಅಲ್ತು ಒಬ್ಬೆ ಆಡೋದಿಲ್ಲ ಸೀದಾ ಹೋಯ್ನಿ ಅಣ್ಣ ಏತು ಹೊರ್ತು ಕಾಪಾಡ ಅಣ್ಣ ಈ ಕಾರ್ಡ್ ಫೋನ್. ಹಲೋ ಹಂಗೆ ಮುಳು ಬಸ್ ಸ್ಟ್ಯಾಂಡಿಗೆ ಎತ್ತಿನತ್ತೆ ಎನ್ನ ಕಣ್ಣೆದುರು ಒಂಜಿ ಬಸ್ ವಾಸ ಆಯ್ತು ಒಬ್ಬೆ ಹೊಡೆದ ಯಾಕೆ ಏನು ದಿನೇಜಿ ಒಂದು ಕಾಸು ಕೊರಿ ಕಾಸು 2 ಲಕ್ಷ ಕೊರಿ ಬ್ಯಾಗ್ ಉಂಟು ಮೂಲೆಯಲ್ಲೇ ಕುಂದಾಪುರಲ್ಲೇ ಕಾಡಿಯ ರಣ ಕಾಡಿಯ ಬಂಡ ಏರು ಗುರ್ತಜ್ಜನ್ನ ಊರತ್ತ ಮಾರೈತಿ ಅವೇ ಅನಿಲ್ ಎಡೆತನ ಸಾಧಾರಣ 18 ರಾತ್ರಿ ಅವ್ಯ ಅವಂದ ಅವೇ ಮುಳು ಗುರ್ತಜ್ಜಿ ಒಲ ಬಸ್ ನನ್ನ 7 ಗಂಟೆಗೆ ಗೊತ್ತುಜ್ಜಿ ಯಾ ಮೂಲ ಅಂತ ಕಾಪುವೆ ಅವಂದ ಸರಿ ಜೀವನ ಸ್ವಾಲ್ತ చెప్పు ಅವ್ ಕೋಲು ಮಂಡೆ ಜಂಗುಮ ದೇವರು ಗುರುವೇ ಕಾರಣ್ಯಕ್ಕೆ ದಯ ಮಾಡವರೇ ಕಾರಣ್ಯ ನೀಡವ್ವ ಕೋರಗಲ್ಲಮ್ಮ ದೇವನಿಗೆ ಕಾರಣ್ಯ ನೀಡವ್ವ ಕೋರಗಲ್ಲಮ್ಮ ದೇವನಿಗೆ. ಶುಭವಾಗುತ್ತೈತೆ ಲೋಕ ಕಲ್ಯಾಣವಾಗುತ್ತೈತಿ. ಕೊಲ್ಲೂರು ಶ್ರೀ ಮೂಕಾಂಬಿಕೆ ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವರ ಆಶೀರ್ವಾದದಿಂದ ಶುಭವಾಗುತ್ತೈತೆ ಲೋಕ ಕಲ್ಯಾಣವಾಗುತ್ತೈತಿ. ಹಾ ಮೋನೆ ತುಲೆಯ ಮೋನೆಡಿನ ಲಕ್ಷಣ ಉಂಟು, ರಾಜ ಯೋಗ ಉಂಟು, ಆನದನ ಮಲ್ಪನು ಮನಸ್ಸಿನ ಬಾರಿ ಮಲ್ಲ ಬೇನೆ ಕುಳ್ಳುದು ಬಸ್ ಬರ್ಪುಣ ಬಸ್ ಬರ್ಪುಣ ದೂಪುಣ ಮಾರ್ರೆ
ಬಸ್ ಬರ್ಪುಣದ ಹಾ ಬಸ್ ಬರ್ಪುಜಿ ಹಾ ಇತ್ತ ಬತ್ತನೊಂಜಿ ಬಸ್ పోతాండత ಇತ್ತೊಂಜಿ ಬಸ್ ಬೋಂಡು ఉండత ಹಾ ನಾನೊಂಜಿ ಬಸ್ ಬಾಡುಂದಾಂಡ 1 ಗಂಟೆ ಕಾಪಡು ಇವತ್ತು ಗಂಟೆ 1 ಗಂಟೆ ಮೂಳು 1 ಗಂಟೆ ಒಂಜಿ ಬಸ್ ಹಾ ರಾಮ ರಾಮ ಯಾನು ಇಲ್ಲಡೆ ಮಾತಾಡೇ ಆಪಣ ಅಂದು ಎಂತ ಬಸ್ ಕಾತಂದುಲ್ಲತ ಅನ್ನಂದು. ಆತ ಬರ್ತೊಂಜಿ ಲಕ್ಷಣ ತುಲಪ್ಪ ಈರ ಪೋಲೆ ಮಾರೆ ಎಂಕದಲ್ಲ ಅಂಚ ಲಕ್ಷಣ ಅವರ ನಂಬಿಕೆ ಇಜ್ಜಿ ಎನ್ನ ಲಕ್ಷಣ ಇಟ್ಟಂಡು ಎಂಕ ನಂಬಿಕೆ ಯಾನ್ ಲಕ್ಷಣ ತೂಪು ಜನ್ನ ಇಟ್ಟಂಡಣ್ಣ ಎಂಕ ನಂಬಿಕೆ ಇಜ್ಜನ್ನ ಏ ಕೈ ತೂತು ಮೊನ ಲಕ್ಷಣ ಬನ್ಪ ಮೊನ ಲಕ್ಷಣ ತೂತು ಕೈ ಲಕ್ಷಣ ಬನ್ಪ ಬಾಯಿ ತೂತು ಕಣ್ಣ ಲಕ್ಷಣ ಬನ್ಪ ಕಣ್ಣ ಲಕ್ಷಣ ತೂತು ಬಾಯಿ ಲಕ್ಷಣ ಬನ್ಪ ಓಳ್ತುದ್ರ ಬಂದು ನೋಡ್ಜಿ ಎಂಕ ಲಕ್ಷಣ ವಿಶ್ವಾಸ ಜಾತಿ ನಂಬಿಕೆ ಇಜ್ಜಿ ನಂಬಿಕೆ ಇಜ್ಜಿ ಓ ಎನ್ನ ಪಾತ್ರದ ಮಿತ್ರನಿಗೆ ನಂಬಿಕೆ ಇಜ್ಜ ಸತ್ಯಗಳನಿಗೆ ನಂಬಿಕೆ ಇಜ್ಜ ಇಜ್ಜಿ ನಂಬಿಕೆ ಇಜ್ಜಿ ಸತ್ಯವೇ ನಮ್ಮ ತಾಯಿ ತಂದೆ ಸತ್ಯವಾಕ್ಯಕ್ಕೆ ತಪ್ಪಿ ನಡೆದರೆ ಮೆಚ್ಚನ ಆ ಪರಮಾತ್ಮನು ಖಂಡವಿದಕ್ಕೋ ಮಾಂಸವಿದಕ್ಕೋ ಗುಂಡಿಗೆ ಬಿಸಿ ರಕ್ತವಿದಕ್ಕೋ ಅವು ಅವೋಯ್ತಾ ಅವು ಧರಣಿ ಮಂಡಲದ ಧಾರಣೆ ಮಂಡಲ ಭಾಗಮಂಡಲ ಎನ್ನ ಮಂತ್ರ ಮಾರಾಯ ಕರ್ಮ ಇರೋ ಪೋಲೆ ಮಾರ ಉಂಟು ಹೋಯ್ತಾ ಇರಗೆ ಎನ್ನ ಮಿತ್ರ ನಂಬಿಕೆ ಇಜ್ಜಿ ನಂಬಿಕೆ ಇಜ್ಜಿ ನಂಬಿಕೆ ಜಾತ ಹಾ. ಎನ್ನ ಮಿತ್ರ ಇರಗೆ ನಂಬಿಕೆ ಬರಡು ನಂಬಿಕೆ ಬರಡು ನನ್ನ ದಾನ ಮಲ್ಪನಪ್ಪ ಕರ್ಮ ಹಾ ಒಂಜೆ ಐಡಿಯಾ ಉಂಟು ಇರುತ್ತೆ ಎನ್ನ ಮಿತ್ರ ನಂಬಿಕೆ ಬರಡತ್ತ ಇತ್ತ ಈರ್ನ ಮನಸ್ಸು ಒಂಜೆಡ್ದು ಮೂಜದ ಉಲೈದ ಮೂಜದ ಉಲೈದ ಒವ್ವಾಂಡ್ಲ ಒಂಜಿ ಸಂಖ್ಯೆ ನಿಲೆಗೆ ಎಂಚ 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 ಒಂಜೆಡ್ದು ಮೂಜದ ಉಲೈದ ಒವ್ವಾಂಡ್ಲ ಒಂಜಿ ಸಂಖ್ಯೆ ನಿಲೆಗೆ ಒಂಜಿ ಹಿಡ್ದು ಮೂಜೆ ತಗೊಳ್ಳ ಇದೆ ಓ ಓಲಾಬ್ಡು ಓ ಸಂಖ್ಯೆ ಲಾಭನು ಓಲಾಬ್ಡು ಹಾ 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 ಎನ್ನೆ ಏನಿರತ್ತ ಎನ್ನೆ ಆ ಸಂಖ್ಯೆ ಓಂದಿ ಅನುಪಂತ ಓಂ ವಿದ್ಯುತ್ ಶಕ್ತಿ V4 ನಮಃ ಆ ಎಣ್ಣಿನ ಸಂಖ್ಯೆ ರಡ್ಡತೆ ಅಂದಿ ಅತ್ತ ಅಂದಿ ನಂಬಿಕೆ ಬರ್ತಿರತ್ತ ಅಂತ ಮಾರ್ರೆ ನಂಬಿಕೆ ಬರ್ತಿರತ್ತ ಕೊರಳೆತ್ತ 5 ರೂಪಾಯಿ ಈಗಿನ ಪೋಲೆ ಮಾರ್ರೆ ಐಕ್ಯ ಬಿಡ್ರ ನಂಬಿಕೆ ನಾಲ ನಂಬಿಕೆ ಬರ್ತಿದ ಚೆಂಚ ಈ ಜನಕ್ಕೆ ನಂಬಿಕೆ ಅರ್ಪಾವನ ಹಾ ಇತ್ತ ಈರ್ನ ಮನಸ್ಸಿಡು ಸೊಂಡಿಲಿತ್ತಿನ ಒವ್ವಾಂಡ್ಲ ಒಂಜಿ ಪ್ರಾಣಿನ ನಿಲೆಗೆ ಓ ಸೊಂಡಿಲಿತ್ತಿನ ಒವ್ವಾಣ ಒಂಜಿ ಪ್ರಾಣಿಲ ನಿಲೆಗೆ ಓ ಪ್ರಾಣಿ ಲಾವತ ಓ ಪ್ರಾಣಿಲ ಸೊಂಡಿಲಿತ್ತನಾಡು ಸೊಂಡಿಲಿತ್ತಿನಾಡು ಎನ್ನೆ ಎನ್ನೆ ಏನಿರತ್ತ ಎನ್ನೆ ಆ ಪ್ರಾಣಿ ನಾನು ಪಂಪ ಓಂ ಕರ್ನಾಟಕ ವಿದ್ಯುತ್ ಶಕ್ತಿ ಮಂಡಲ ಓಂ ಇರು ಎಣ್ಣಿನ ಪ್ರಾಣಿ ಆನತ್ತ ಅಂತ ಮಾರ್ರೆ ಅಂದಿ ಕೊರ್ಲಯ್ಯವ ಪೋಲೆ ಮಾರ್ರೆ ಅಯ್ಯೋ ನಾಲ್ಲ ನಂಬಿಕೆ ಆತಿದ್ದ ಚೆಕ್ ಈ ಜನಕ್ಕೆ ಹೆಚ್ಚ ಸಾವಿಯ ನಂಬಿಕೆ ಅರ್ಪನ ಹಾ ಇತ್ತೆ ನೀರಿಡೇ ಪುಟ್ಟದು ನೀರಿಡೇ ಬಲಪುನಂಚಿನ ಒಂಜಿ ಪೂನೆ ನಿಲೆಗೆ ನೀರಟೇ ಬಿಟ್ಟದು ನೀರಿಡೇ ಪುಟ್ಟದು ನೀರಿಡೇ ಬಲಪುನಂಚಿನ ಒಂಜಿ ಪೂವೆ ನಿಲೆಗೆ ಗುಲಾಬಿ ಹತ್ತು ಉಳಬೇತ ಒಂಜಿ ತಾವರದ ಲೆಕ್ಕ ಒಂಜಿ ಪೂವೆ ನಿಲೆಗೆ ಒಂಜಿ ತಾವರದ ಲೆಕ್ಕ ಅದಾ? ಒಂಜಿ ತಾವರದ ಲೆಕ್ಕ ಹಾ ಎನ್ನೆ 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 ಇರುತ್ತಾ? ಓಂ ವಿದ್ಯುತ್ ಶಕ್ತಿ ಮಂಡಲ ಇರಿ ಎಣ್ಣಿನ ಪೂ ತಾವರತ್ತೆ ಅಂತ ಮಾರ್ರೆ ಆಯ್ಕೆ ಮಾಡ್ಬಲ್ಲ ಅಕ್ಷರ ಅಂತ ಕೊರಳು ಎತ್ತ ಇದು ಭಯಂಕರ ಭಯಂಕರ ಎತ್ತಿರದ ಬದುಕಿ ಜನರಿಗೆ ದಾಳ ಮಾಡ್ತು ತೋರ ಇದು ಎಣ್ಣಿನ ಊರ ವಟಕ್ಕವನ್ ಬರದ ಭಯಂಕರ ಮಾರ್ರೆ ಕೊರಳು ಎತ್ತ ಇದು ಹೋಲಿ ಒಂದು ಊರ ಕಲ್ತಿನೋಳು ಕಲ್ತನ ಓಲ್ ಮರ ಕಾಸರು ಕೊಟ್ಟಿಡು ಅಂದ ಇದು ಏತು ಪಾಡ್ರೆ ಅವು ಏನ ಊರಕ್ಕೆ ಏನೋ 5 ರೂಪಾಯಿ 100 ರೂಪಾಯಿ ಇತ್ತನ ಪಾಡ್ಲೆ 50 ರೂಪಾಯಿ ಅನ್ನ ಕೊರ್ನು ನನ್ನ ಬಸ್ಸು ಕಾತೆ ಇಪ್ಪು ನಾನು 10 ರೂಪಾಯಿ ಉಂಟು 10 ರೂಪಾಯಿ ತವನ ಒಳ್ಳೆಯ 10 ರೂಪಾಯಿದ 10 ರೂಪಾಯಿ 10 ರೂಪಾಯಿ ಇಲ್ಲ ಮಂಡ ಆಹಾ ಓಹಾ ಏ ಹೇ ಬ್ಯಾಗಡ್ ದಾದ ಬ್ಯಾಗಡ್ ಒಂದು ಬ್ಯಾಗ್ ನುಂಗೆಲ್ ನಂಗೆ ಬ್ಯಾಗಡ್ ನುಂಗಿಲ್ಲ ನಂಗ ಹಾ ಬ್ಯಾಗಡ್ ನುಂಗೆಲ್ ನಂಗೆ ಆಹಾ ಗೊತ್ತಣ್ಣ ಮಾರೇ ಸಾವು ಬ್ಯಾಗಡ್ ನುಂಗಿಲ್ಲ ನಂಗತ್ತ 2 ಲಕ್ಷ ಐತೇನೆ ಗೊತ್ತಣ್ಣ ಕಲ್ವೇನು ಮೋನೆಡೆ ಲಕ್ಷಣ ಉಂಡು ಹಾ. ಇನ್ನ ಗ್ರಹಕತಿ ತೂದು ಪನ್ಪುಣದಾಂಡ ಚಂದ್ರೆ ಬಾರಿ ಬೇಜಾರುಡುಲೆ ವಿಕ್ರಮೆ ತಿರ್ಗೊಂದುಲ್ಲಿ ಚಂದ್ರೆ ಬಾರಿ ಬೇಜಾರುಡುಲೆ ವಿಕ್ರಮೆ ತಿರ್ಗೊಂದುಲ್ಲಿ ಕೇರು ವಿಕ್ರಮ ಬೇತಾಳಿ ವಿಕ್ರಮ ಬೇತಾಳ ಅತ್ತ ಮಾರಾಯ ಹಾ? ವಿಕ್ರಮ್ ಕೇರ ವಿಕ್ರಮ ಇಸ್ರೋ ತಕ್ಲು ಬಿಡಿ ಇರತ್ತ ಅಂದಂದು ಹಾ ಓ ತಿರ್ಗೋದುಂಟು ಅಂದ ಅಬ್ಬ ಚಂದ್ರೆ ಬಾರಿ ಬೇಜಾರುಡುಲೆ ಸೂರ್ಯ ಬೆಚ್ಚಡುಲೆ ಹೌದಾನೆ ಬೆಚ್ಚ 90 ನಂಬಿಕೆ ಬರ್ತಿರತ್ತ ಈ ಎಂಕ ಒಂಜಿ 100 ರೂಪಾಯಿ ಪಾಡು ಈ ಎಡ್ಡಪ್ಪ ಆ ಯಾನು 100 ರೂಪಾಯಿ ಬಾಡ್ನೆ ಯಾನು ಎಡ್ಡೆ ಆಪೆ ಹಾ. ಅತ್ತೆ ಯಾನು ಎಡ್ಡೊಂಜಿ ಕೇನು ಇಂಚ ಇತ್ತೆ ಇಂಚೆನೆ 100 ರೂಪಾಯಿ ಬಾಡ್ದು ಏರು ಎಡ್ಡೆ ಆತೀರು ಈ 100 ರೂಪಾಯಿ ಬಾಡ್ದು ಏರು ಎಡ್ಡೆ ಆತೀರಿಂದ ಓಡತ್ತ ಮಣ್ಣಾಗ್ಲಿ ಎಡ್ಡೆ ಹಾತಿದ್ದಾರ ಏರು ಎಡ್ಡೆ ಆತೀರು ಏರೆಡ್ಡೆ ಹಾತಿದ್ದಾರೆ ಏರು ಏತು ಉದಾಹರಣೆ ಮಾಡು ಏರು ಲಕ್ಷ್ಮಣ್ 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 ಏರು ಲಕ್ಷ್ಮಣ್ ಲಕ್ಷ್ಮಣ ಏರಿಯಾ
ಇವ್ರ ಲಕ್ಷ್ಮಣ V4 ಚಾನದ ಲಕ್ಷ್ಮಣ ಹಾ ಕಾರ್ ಎಡ್ಡೆ ಹತ್ತಿದಾರ ಎಂಚ ಕಾರು ತುಂಬದ ಆಯ್ತೈತೇರು ಮರ ಅಲೆಜಂಡ ಹಳೆಜಂಡು ಕಾಲಿಂದ ಸೈಕಲ್ ಬಂದಿತ್ತೀರಿ ಅಂತ ಸೈಕಲ್ ಒಂಜಿ ಟಾಪಿ ಬರ್ತದ ಸಾರನೆ ಬೇಲೆ ಬಂದಿತ್ತೀರಿ ಲಕ್ಷ್ಮಣರು ತುಂಬ ಸಾರನೆ ಮೇಲೆ ಹೊಂತಿನಾರ ಅಂತ ನಾನು ಇತ್ತ ಬಂತನ ಲಕ್ಷ್ಮಣರೇ ಇರ ಟಾಪಿ ಬತ್ತೊಂದು ಸೈಕಲ್ ಬಂಡ ಆ ಬಂದು ಹೆಂಗ್ ಕೊಂಚ 100 ರೂಪಾಯಿ ಕೊರ್ಲಿ ಇರನ್ನ ನೀರಿನ ಬೊಬ್ಬು ಲೆಕ್ಕ ಮಾಡ್ತೀನಿ ಒಳ್ಳೋಡು ಬೊಲ್ಲಡ ಹತ್ತಿ ಬೊಲ್ಲಡ ಹೊಡೆ ನಿನ್ನ ಅಮ್ಮ ನಡಿ ಬೊಲ್ಲಡ ಹತ್ತು ಮರೆಯ ಬಡ್ನಕ್ಕೇನು ಏನು ಆತೆ ಪಂತನ ಆತೆ ಪಂಡದು ಒಂತ ಸಮಯ ಕರೆದು ಸಿಪ್ಪದತ್ತಿದ್ದಾರ ಏರಿ ಲಕ್ಷ್ಮಣರಿ ಸಿಪ್ಪತ್ತು ಓಡ ಎತ್ತೀನಿ ಓಡ ತದೆತ್ತಿನಾರು ಓಡನ ಓವಳ ಅವಡು ಸಿಪ್ಪ ಅವಡು ಓಡ ಅವಡು ಪೋಪುನ ನೀರಿಡತ್ತ ಉಂಡೆ ಮಲ್ತನ ಅಂಬಡ ಚಟ್ಟೆ ಮಲ್ತನ ಚಟ್ಟ ಮಡ ಬುಡ್ಪುನ ಎಣ್ಣೆಡತ್ತ ಆತಿ ಬಿಡು ಓ ಚಟ್ಟ ಮಾಡಿ ಚಟ್ಟ ಮಾಡತ್ತಿ ಇಸೇ ಬಿಡು ಮರೆಯ ಎಣ್ಣಿಡ ಎಣ್ಣೆಡತಿ ಎಣ್ಣೆಡು ಇನ್ನೆಲ್ಲ ಬುಡೋಡ್ಸಿ ಮರ ಅವ ಬಿಡು ಬೇತೇರು ಬ್ರೆಡ್ ಆತಿರ್ ಗೊತ್ತುಂಡ ಬೇತೆ ರೆಡ್ಡೆ ಚೈತ್ರ ಏರು ಚೈತ್ರ ಚೈತ್ರ ಅಕ್ಕ ನಮ್ಮ V4 V4 ಆರೆಂಜ್ ಚೆಡ್ಡೈನಿ ಗೊತ್ತಿದ್ದ ಓ ರಾಮ ಯಾನ್ ಬಂಡ ಎಂಚ ಚೈತ್ರಕ್ಕ ಓಲಿತೀರು ಒಳಿತೀರು ಇದೆಲ್ಲ ತವತ್ತಿನ ಏರು ಏರು ಯಾನತ್ತ ಅಂತ ಅಕ್ಕ ಚೈತ್ರಕ್ಕ ತುಂಬ ಓಲ್ಪೈತಿರು ಒಳ್ಬಿತ್ತೀರು ಬೋಂದೆಲ್ ದಲ್ಪ ಒಂದು ಗೆಬ್ಬಾಟ ಒಂದಿತ್ತೀರು ಡೈಗ್ ಅವ್ನು ನಾಲ್ ಮಾರ್ಕೊಂಡತ್ತ ಒಯ್ಟ ಒಬ್ಬನ ಇಡಗಿಂದ ಅದ ಅಪ್ಪಗ ಯಾನ್ ಈತೇ ಬಣ್ಣ ಇರು ಮಂಡೆ ವೆಚ್ಚ ಗೆಬ್ಬಾಟ ಬರ್ಚಿ ನನ್ನ ಪಿರೋಡ ಬಲೆ ಅಡಿಗೆಲೆ ತಗೋಪ ಬತ್ತಿದ್ದಾರ ಅವಳುಗಳೋದ್ರ ಇದೆಲ್ಲ ತಗೊಂಡಿದ್ದೀನಿ ಯಾನ್ ಈ ಫೀಲ್ಡ್ಗೆಲ್ಲ ತೊಗೊಂಬತ್ತೀನಿ ನಿನ್ನೆ ಅವತ್ತು ಇದೆಲ್ಲ ಅದ ಅದೇ ಯಾನಕ್ಕೇನು ಅಕ್ಲೇನು ಪೂರ ಎಡ್ಡೆ ಮಲ್ದಾರತ ಒಕ್ಕದಾನೆ ಈ ರೆಡ್ಡ ಅಂದಿನಿ ಗಾನೆನ್ ಚೆಡ್ಡ ಅಪ್ಪನ ದಾನೆ ಗಾನೆಡ್ಡಾರ ದಾನೆ ಗಾನೆಡ್ಡಾನ ಲೋಕೇಂದ್ರ ರೆಡ್ಡ ಅಲ್ಪನ ಲೋಕ ಏರು ಲೋಕೇಂದ್ರ ನಮ್ಮಿ ಲೋಕನೇ ರೆಡ್ಡ ಮಲ್ಪನಯ ಓ ಲೋಕನೆಡ್ಡೆ ಮಲ್ ಬೇರೆ ಬಿದ್ದಾಡ್ತೀನಿ ಅಣ್ಣ ಅವು ಲೋಕೋಡು ಇರ್ಲೊಲ್ಲಾರು ಇರ್ಲೊಂಜಿ 4 ಮಾಲ್ತದ ಎಡ್ಡೆ ಅಲ್ಲಿ ಅಂದಿ ಲೋಕೋ ಎಡ್ಡೆ ಬೇರೆ ಹೇಳಿದ್ದ ಮಾತಿದು ವೇದದ ಸಾರನ ಕೇಳಿದು ನಾಳಿನ ಮೋನೆ ರೆಡ್ಡ ಲಕ್ಷಣ ಉಂಡು ರಾಜಯೋಗ ಉಂಡು ಆಣದಾನ ಮಲ್ಪಡು ಮನಸ್ಸಿನ ಬಾರಿ ಮಲಬಿ ಯಾವ ಸತ್ಯವೇ ನಮ್ಮ ತಾಯಿ ತಂದೆ ಸತ್ಯವಾಕಿ ಯಾವ ಮಂಡತ ಮೆಚ್ಚನ ಬರ ಮಾತು ಯಾವ ಮಂಡ ಸತ್ಯ ಸತ್ಯ ಅಂದ ಪೊಕ್ಕಡೆ ಅನ್ಪುಣ ಪೂರ ಸುಳ್ಳೆ ಅನ್ಪುಣ ಆ ಜನ ಏರು ಪೊಕ್ಕಡೆ ಸತ್ಯ ಅಂದ್ರೆ ಸುಳ್ಳೆ ಅನ್ಪು ಅದು ಕೆಲವು ಸತ್ಯ ಬಂಡ ಜನ ಎಂಜಿನ ಸತ್ಯ ಅದನ್ನ ಕೆಲವು ಬಂಡೆ ನಾನು ಪೂರ ಲಾಟ್ ಬಿಡುಪು ನನ್ನ ಅಂದ ಮೂರಣಿಯನ್ನ ಇಲ್ಲಡೆ ಬತ್ತಿತ್ತು ಈ ಜನ ಬತ್ತಿತ್ತನ ಇಲ್ಲಡಿ ಮೂರಣಿಯನ್ನ ಇಲ್ಲಡೆ ಬತ್ತಿತ್ತು ಈ ಜನ ಹಾ ಇಲ್ಲಡೆ ಬತ್ತದ ಏನಡ ಬಂದು 100 ರೂಪಾಯಿ ಕೊರು 100 ರೂಪಾಯಿ ಕೊರು ಈ ರಡ್ಡೆ ತಿಂಗೊಳ್ಳಿ ಎಡ್ಡಪ್ಪ ಅಂತ ಅತ್ತ ರಡ್ಡೆ ತಿಂಗೊಳ್ಳಿ ಎಡ್ಡಪ್ಪ ಅಂತ ಮೂಜಿ ತಿಂಗಳು ಕರಿಂಡು ನಾನು ಎಡ್ಡಾತಾನೆ ನಾನು ಎಡ್ಡಾತಾನ ಅಂಚನ ಉಳ್ಳೆ ಪೊಕ್ಕಡೆ ಅನ್ಮುನಿ ಈ ಬೇಲೆ ಆಯ್ತಾ ಅಲ್ಪ ಬೇಲೆ ಬೇಲೆ ಒಬ್ಬ ಜನ ಬೇಲೆ ದಯ ಒಬ್ಬನು ಇರು ಎಡ್ಡಾಪರ್ ಅಂತಾರೆ ಬುಕ್ಕ ಬೇಲೆ ದಯ ಒಬ್ಬನು ಎಡ್ಡಾಪನ ಏನು ಬೇಲೆ ಭೋಜನ ಎಡ್ಡಾಪ ಅಂತಾನ ಬೇಲೆ ಭೋಜನ ಎಡ್ಡಾಪ ಅಂತ ಬಂತಾನ ಬೇಲೆ ಪೌಡನ್ನ ಅವ ಬೇಲೆ ಪೌಡು ಬೇನೋಡು ಬೇರೆ ಬಗ್ಗದ್ದು ಬೇನೋಡು ಅವ ಬೇಲೆ ಪೌಡು ಅವ ಈ ಬೇಲೆ ಬೇನೆ ನಿನ್ನ ಇಲ್ಲೆಡ್ಡಾಪನು ನಿನ್ನ ಇಲ್ಲೆಡ್ಡಾನ ನಿನ್ನ ಗ್ರಾಮ ಎಡ್ಡಾಪನು ನಿನ್ನ ಗ್ರಾಮ ಎಡ್ಡಾನ ನಿನ್ನ ತಾಲೂಕು ಎಡ್ಡಾಪನು ತಾಲೂಕು ಎಡ್ಡಾನ ನಿನ್ನ ರಾಜ್ಯ ಎಡ್ಡಾಪನು ನಿನ್ನ ರಾಜ್ಯ ಎಡ್ಡಾನ ಇಡೀ ದೇಶನ ಎಡ್ಡಾಪನು ಇಡೀ ದೇಶನ ಎಡ್ಡಾನ ಇಡೀ ಪ್ರಪಂಚ ಲೋಕನ ಎಡ್ಡಾಪನು ಅವ ಇಡೀ ಪ್ರಪಂಚನೇ ಎಡ್ಡಾಪನು ಹಾಂ ಪ್ರಪಂಚ ಮಂಡ ಇಡೀ ದೇಶ ಬತ್ತಿದೆ ಪೂರ ಬತ್ತೀನಿ ಪೂರ ಮತ್ತೆ ದೇಶ ಎಲ್ಲ ಬತ್ತೀನಿ ಅಂತ ಐಟ್ ಪಾಕಿಸ್ತಾನ ಪಾಕಿಸ್ತಾನಲ್ಲಿ ಬತ್ತೀನಿ ಅಂಚ ಯಾನ ಬೇಲೆ ಮಂತದ ಪಾಕಿಸ್ತಾನ ಎಡ್ಡಾಪನು ಬಡ್ಚಿ ಓ ಓ ಓ ಮರಲ ಮೆಲ್ಲ ಬಣ್ಣ V4 ಚಾನಲ್ದ ಲಿಂಕ್ ಪಾಕಿಸ್ತಾನ ಹೋಗಲ ಪೋಪುಂಡವ ಈ ಎಡ್ಡಾಪ್ನ ತಾಡೆಗೆ ಅಡ್ಡವಾಡುವೇರು ಅಂಚ ಅಕ್ಲೆ ಎಡ್ಡಾದ ಯಾನ ಬೇಲೆಗೆ ಹೋಗುಚಿ ಯಾನ ಬಿಲ್ಕುಲ್ ಬೇಲೆಗೆ ನೀರು ಬಿಡಿ ನಾಲಜ್ಜಿ ಬಿಡಿ ನಾಲಜ್ಜಿ ನಿಕ್ಲು ಬೇಜಾರ ಅನ್ಪೋಚಿ ದಾದ ಐಂದದ ನಾನು ಓಲು ಅಂತೈನಿ ಇರು ಅವು ಓವ್ಲ ಬಿಡ್ಚಿ ಪಾಕಿಸ್ತಾನ ಓವ್ಲ ಬಿಡ್ಚಿ ಅವು ನಾಲಜ್ಜಿ ಇದು ತಾನೇನ ಪ್ರಾಬ್ಲಮ್ ದಾದ ಅವು ಈ ಜನತ ಕರ್ಮ ಬರ್ತೀನಿ ಈ ಜನತ ಸಾವು ಬರ್ತೀನಿ ನನ್ನ ಅದಾವ ಸರಿ ಓ ಮಾರಿ ಅಕ್ಕ್ಯಾರ ಅತ್ತಪ್ಪ ಈ ಜನ ಮುರಣಿ ಇಲ್ಲಡೆ ಬತ್ತಿದ್ದು ಜನ ಇಲ್ಲ ಪೂರ ತೂತು ಜಾಲ್ಡು ಉಂಟು ಜಾಲ್ಡುದು ಮಿತ್ತು ತೂತು ಬಂಡು ಸ್ಲ್ಯಾಪ್ದ ಮಿತ್ತೆಂಕಲ್ನ HD ಲೈನ್ ಕರೆಂಟ್ ಲೈನ್ ಬೋದಿತ್ತು ಅವು ಉಪ್ಪೇರ ಬೆಲ್ಲಿ ಬರಿಕ ಮಲ್ಪೊಡಿ ಜನ ಇಲ್ಲ ಒಂಜಿ ಮರಣ ಹಾಪುಂಡು ಬಂಡಿ ರಾಮ ಅಂಚ ಮೇರೆ ಬೋಯ್ ಬೊಕ್ಕ ಬೈಯಾಗ ಬೋದ ಇನ್ನು ಬರಿಕ ಮಲ್ತು
ಅಪ್ಪಗನ ಒಂಜಿ ಮರಣ ಆತಪ್ಪ ಅದಾ ಎಂಚ ಹಾಕದ ಐಡ್ದು ಬೊಕ್ಕ ಇಂಚಾಯಿ 5 ಕಿಂಚನ ಓ ಕರೆಂಟ್ ಹಾಕುತ್ತೆ ಚಾಯ್ ಕರೆಂಟ್ ಹಾಕದ ಜಾಲ ನಿಕ್ಲು ಬೇಜಾರ ಅನ್ಪೊಚ್ಚಿ ಬೊಕ್ಕ ಆ ಜನ ನಂಬೊಚ್ಚಿ ಬಜ್ಜಿ ಲಾಟ ಬಿಡು ಎತ್ತೆ ತೂಲೆ ಇತ್ತೆ ತೂಲೆ ಇತ್ತೆ ಮುರಣಿ ಇಲ್ಲಡೆ ಬತ್ತಿಜ್ಜ ಅಂತ ಅಂದೆ ಅಪ್ಪ ಒಂಜಿ ಗಿಳಿ ಇತ್ತು ನಾವು ಉಂಡು ಗಿಳಿ ಬೋತುಂಡು ಆ ಜನ ತಗೈತಲ್ಲ ನರಮಣಿ ಅಂತ ಅಂದ್ಬೇಕಾ ಗಿಲಿ ಉಂಟು ಗಿಳಿ ಉಂಡಿ ಗಿಳಿ ಉಂಡಿರ್ನ ಸಂಗತಿನ ನಮ್ಮನೆ ಮೊನ್ನೆ ತೊಕ್ಕೊಂಡು ಸಂಕದಲ್ಪ ಪೇಟದಲ್ಪ ಮಾರ್ಗದ ಬರಿಟ್ಟು ಕುಲುದೇನಂತ ನನ್ನ ಲಕ್ಷಣ ಪನ್ಪಣ ಮಾಡಿದ್ದು ಗಿಲಿನ ಪತ್ತೊಂದು ಕುಲು ಒಂದಿತ್ತೆಯ ಕುಲೊಂದಿಪ್ಪನಾಗ ನಮ್ಮ V4ದ ಮಾಣಿಕ್ ಓಳಿತ್ತೆಂದು ಗೊತ್ತಿದ್ವಿ ಉಡ್ಕ ಬಾರ್ವತಿ ಉಡ್ಕ ಬಾರ್ವತಿ ಏ ರಾಮಕೃಷ್ಣ V4 में चैनल में प्रोग्राम में आता नहीं होता नहीं जाता नहीं पोता नहीं ಯಾಕೆ ಬೆಚ್ಚನ್ರಿ ಕುಳ್ಳೆಲ್ಲ ಆಯ್ನೊಂಡೆ ಅಂತ್ಯ ಬೋನಿ ಆತಿದ್ಯಾ ನಾನು ಬತ್ತು ಬೇತೇನೆ ಮಾರ್ಲಿರ್ಲಕ್ಕ ಅಂತ ಅಪ್ಪ ಬುಡ್ಪದ ಆಯ್ಪಟ್ಟೆ ಅಮ್ಮ ಏನು ಅಂಚ ಬನ್ನತ್ತೆ V4 ಚಾನಲ್ದ ಬಗ್ಗೆ ಒಂಚೂರು ಕೇನಿರ ಬತ್ತನ ಅಂಚ ಅಂತ ಏನು ಬರೋ ಇಸ್ಬಿಟ್ಟು ನೂರ ಬುಡ್ಪ ಇಲ್ಲಿ ಟಪಂಡೆ ಇಲ್ಲಿಯಪ್ಪ ಒಂದು ಚೀಟಿ ತೆಗಿಯಪ್ಪ ಅಂದು ಅಂತ ಗಿಲಿ ಪಿದೆ ಬತ್ತ ಚೀಟಿಗಿಂತ ಬಾಯಿ ಪಾಡ್ನೇ ತಡ ಪೊಲೀಸ್ ಹಾಕ್ಲ ಬತ್ತಲ್ಲ ಕೋಲಾರ ಬತ್ತನ ಮಾರ ಗಿಲಿತ್ತ ಅತ್ತು ಮಾರ ಗಿಲಿಕ್ಕು ಕೋಲಾರ ಉಂಡ ಗಿಲಿಕ್ಕು ಕೋಂಕ ಎನ್ನ ಕೋಲಾರ ಬತ್ತನ ಮಾರ ಕೋಲಾರ ಬತ್ತೀನಿ ಓಲಿ ಮಗನೇ ನಡು ಮಾರ್ಗಡು ಕೊಲ್ಲುದು ನಿಕ್ಲೆ ಗಿಲಿ ತೊಟ್ಟಿಗೆ ಇಸ್ಬಿಟ್ಟಿಗೆ ಒಬ್ಬ ಪಣ್ಣ ಮರ ಗಿಲಿನ ಪಾತವೈ ನಂದು ಅಂತ ಇಲ್ಲಿ ಯಾರಷ್ಟು ಗಿಲಿ ತಗೊಳ್ಳಯ ಯಾರಷ್ಟು ಏತ ದಿನ ಅಂಡು ಮೂಜಿ ತಿಂಗಳಂಡಿಯಾ ಮೂಜಿ ತಿಂಗಳು ಓ ರಾಮ ಐನೊಂಜಿ ಜಾಮೀನು ಕೊರತು ಬುಡ್ಪಾಯರ ಅಪ್ಪುಜ ಮಾರ್ರೆ ಜಾಮೀನು ಆಪಿಜಿಗೆತೆ ತಾನೆ ಓ ನರಮಣ್ಣ ಜಾಮೀನು ಗಿಲಿಕ್ಕೆ ಆಪಿಜಿಗೆ ಬುಕ್ಕ ಗಿಲಿಕ್ಕೆ ಜಾಮೀನು ಗಿಲಿಯ ಹೊಡತಿ ಅಂದ ಗಿಲಿಕ್ಕೆ ಗಿಲಿಯ ಜಾಮೀನು ಪಿಲಿಕ್ಕೆ ಪಿಲಿಯ ಜಾಮೀನು ಅಂದ ಅದೇ ವಕೀಲರ ಅವ ಅಂದಿಗೆ ನಾಲ್ಕು ಇರ್ತಿರ್ಯ 4 ಜಾಮೀನು ಬೋಡ ಈ 4 ಗಿಲಿ ಹೊಡ್ತಾನೆ ನಗೊಂಡ್ರು ನಾವು ಅಣ್ಣ ದಾದಾಂಡ ನಾನು ಓಲು ಅಂತೇನೆ ಇರು ಅವು ಆ ಜನ ಜಾಮೀನು ಇಡ್ತೀನಿ ಆ ಜಾಮೀನು ಅಂಚ ಇಂಚ ವಯರ್ ಬರಿಕ ಮಲ್ಪುನಾಗ ಇಂಚ ಆಯ್ನ ಅದ ವಯರ್ ಬೇಜಾರ ಅನ್ಬೋದು ವಯರ್ ಮುಟ್ಟೋಚು ಅಣ್ಣ ವಯರ್ ಮುಟ್ಟೋಚು ಅವು ಅಂಚಪುರ ಆತನ ವಿಷಯ ಆರ ಬೆಲ್ಲೆ ಪಂಚ ಬರೋದಾ ವಿಡಿಯೋ ಇತ್ತನ ಕಡ್ಡಿ ಉಂಡನ ಕಡ್ಡಿ ಉಂಡ ಹೋಗಡ್ಡಿ ಬೀಜ ಸೂತಟ್ಟಿಗಣ್ಣ ತೂತಟ್ಟಿಗಿಜ್ಜಣ್ಣ ಇಜ್ಜ ತೂತಟ್ಟಿಗಿಜ್ಜಿ ಸೂತಟ್ಟಿಗಂಡನು ಆ ಜಂಟ ಗಿಲಿ ಇಜ್ಜಿ ತೂತಟ್ಟಿಗೆ ಸೂತಟ್ಟಿಗಿಜ್ಜಿ ನಾನು ಓಲು ಅಂತೇನಿ ಏನು ಸೂತಡಿಗಡು ನಿಖಿಲ್ ಮಂಡೇ ಅನ್ಪೋಚಿ ಅವರ ಅಂಚ ಬೇಜಾರು ಅನ್ಪೋಚ ನಾನು ಬರ್ಪೇನ ಸರಿ ವಿಡಿಯೋ ಉಂಡಿ ವಾವ ನಮ್ಮನೆದ ಸೀಕದ ಕುಳ್ಳುಲೇರು ಮಾರೆ ಅಂಚಿನ ಸಿಕ್ಕದಾಗ ಬರ್ಯಾರ ಬೆಲ್ಲೆಪ್ಪ ಮತ್ತೆ ಅನ್ಪ ಬರ್ಯಾರ ಬೆಲ್ಲೆಪ್ಪ ದೇವರ ನನ್ನ ಬಸ್ ಬಣ್ಣಗ ಬರ್ತು ಅಂತ ಚೆನ್ನ ಬರ್ತಾವು ಮುಳು ಕೈತಲ್ಲ ಜಂಕ್ಷನ್ ರಿಕ್ಷಾ ದಿಕ್ಕುವ ರಿಕ್ಷಾ ಡೈರೆಕ್ಟ್ ಪಂಪೆಲ್ಲ ಲಾರಿ ಉಂಟು ಲಾರಿ ದಿಕ್ಕುಡ ಅಂದ ಮುಳು ಜಸ್ಟ್ ನಡತನಾಡ ನಡತಿನಾಂಡು ಜಸ್ಟ್ ನಡತೊಂದು ಬೂಬು ನಡ್ಡ ಪೋಲಿ ಇರ್ಪೋಲಿ ಎನ್ನ ಬ್ಯಾಗ್ ಉಂಡಿ ಎನ್ನ ಬ್ಯಾಗ್ ಉಂಡು ಎನ್ನ ಜೋಳಿಗೆ ಉಂಟು ಜೋಳಿಗೆ ಎನ್ನ ಜೀರ್ಣ ಜೋಳಿಗೆ ಉಂಟು ಎನ್ನ ಬ್ಯಾಗ್ ಉಂಡಿ ಇನ್ನ ಬ್ಯಾಗ್ ಉಂಟು ಎನ್ನ ಓ ಮಾರಿ ಬತ್ತನೆ ಬ್ಯಾಗಿನ ಬತ್ತಂಬೋಯ್ ಮಾರ್ರೆ ಅಲ್ಲ ಬ್ಯಾಗಿನ ಬತ್ತಂಬೋಯ್ ಎನ್ನ ಬ್ಯಾಗ್ ಬ್ಯಾಗ್ ಅತ್ತ ಮರ ಈಗ ದಯಮಂಡೆ ಸ್ವಲ್ಪ ಬ್ಯಾಗ್ ಬೋರ್ಡ್ ಬೋರ್ಡ್ ಮರ ಬ್ಯಾಗ್ ದಾದುಂಡು ನಾಲು ನುಂಗೆಲ್ಲ ನಂಗತ್ತ ನುಂಗೆಲ್ಲ ನಂಗತ್ತಿ 2 ಲಕ್ಷ ಇತ್ತು ಒಂಜಿ ಗ್ರೇಟ್ ಚಾಲನೆ ಕೊರಿಯರಿಂದೆ ಪನುಲಿ ನಮ್ಮ ತೆಲಿಕೆ ಗಂಧತೆ ಮಸ್ತ್ ಶೋಕಾಂಡು ಪೂರಕ್ಲ ಖುಷಿಟ್ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಅಕ್ಲು ಎಂಜಾಯ್ ಮಂತೊಂದಿತ್ತೇರು ಜೊತೆ ಕಮೆಂಟ್ಸ್ ನಮಗೆ ದಾದ ದಿಕ್ಕೊಂಡು ಬಂದ ತೂಕ ಎಸ್ ಫಸ್ಟ್ ಐಮ್ ರಾಮದಾಸ್ ಸರ್ ಭಾರಿ ಶೋಕದ ಕಾನ್ಸೆಪ್ಟ್ ಬಸ್ ಸ್ಟ್ಯಾಂಡ್ನ ತೂನಗನೆ ಎಣ್ಣೆ ಒಂಜಿ ಸಾದಿಡು ಉತ್ತುದು ಒಂಜಿ ಹತ್ತು ಪಂಚದ ಕೋರ್ ಬಂದು ಫಸ್ಟಿಗೆ ಒಂಜಿ ಸ್ಕೋರ್ ಕೊರಿ ಆಯ್ತು ನೆಕ್ಸ್ಟ್ ಎನ್ನ ಬ್ಯಾಗ್ಡ್ ಕಾಸು ಉಂಡು ನಲ್ತರ ಫೋನ್ಗೆ 2 ಲಕ್ಷ ಕಾಸು ಬ್ಯಾಗ್ಡ್ ಉಂಡು ಪನ್ನಗನೆ ನಾನು ಕೂಡ ಸ್ಕೋರ್ ದೆತ್ತೆ ಒಂದು ಜಡ್ಡೆ ಉಂಡು ಅನ್ನದು ಜಡ್ಡೆ ಪಂಚದ ಪೇರ ಹಾಕೊಂಡು ಬಂದೆ ಒಂದು ಮುಂಜಾತ ನಿರೀಕ್ಷತೆ ಉಂಡೆ ಭಾರಿ ಶೋಕದ ಪರ್ಫಾರ್ಮೆನ್ಸ್ ಭಾರಿ ಶೋಕದ ಸ್ಕ್ರಿಪ್ಟಲ್ಲ
ಕಡೆ ಮುಟ್ಟಲ್ಲ ಒಂತೆ ನಡುಟು ಒಂತೆ ಕಡೆ ಒಂತೆ ನಡುಟು ಒಂತೆ ಪಂಚಸಂತೆ ಕಮ್ಮೆಲ್ಲ ಕಾಂಡು ಅಂಡ್ ಅವು ಪುಡ್ ಒಂದಂಡ ಆಲ್ರೆಡಿ ನಿಕಲ್ನ ಏಪದಲ್ಲ ಒಂಜಿ ಚಾರ್ಮ್ ಉಂಡತೆ ಕಾಮಿಡಿದ ಪಂಚ್ ಗೊರ್ಪುನ ಚಾರ್ಮ್ ಅವು ಇತ್ತಂಡು ಸ್ಲೋ ಇಜ್ಜಾಂಡ್ ಫಸ್ಟ್ ಇರ್ದು ಲಾಸ್ಟ್ ಮುಟ್ಟಲ್ಲ ನಿಕಲು ಪಂಚ್ ಕೊರೊಂದು ಪೋಯಾರು ಸೊ ಖುಷಿ ಆ್ಯಂಡ್ ಆಲ್ ದ ಬೆಸ್ಟ್ ಸೂಪರ್ ನಮ್ಮ ಚೈತ್ರ ಶೆಟ್ಟಿ ಇರ್ನ ಕಮೆಂಟ್ಸ್ ಕುಡ್ಲಾ ಕುಸಾಲ್ ಟೀಮ್ ಭಾರಿ ಶೋ ಕಾಂಡು ಪರ್ಫಾರ್ಮೆನ್ಸ್ ನಿಕಲ್ನ ಮೂಜ್ ಅಂತಲ್ಲ ರವಿ ಅನ್ನ ಇವ್ರು ಸೂಪರ್ ನಿಕುಲ್ ಜೆಮ್ಸ್ ಮೂಜು ಜನಲ ನಿಕಲ್ನೊಟ್ಟಿಗೆ ನಿಕಲ್ನ ಪರ್ಫಾರ್ಮೆನ್ಸ್ ತೂಪಿನತ್ತಂದ್ರೆ ನಿಕಲ್ನೊಟ್ಟಿಗೆ ಪರ್ಫಾರ್ಮೆನ್ಸ್ ಮಲ್ಪುನಲ್ಲ ಒಂಜಿ ಖುಷಿಯೇ ಅವು ಅನುಭವ ಹಿಂಗೆ ದೇವ್ರದ್ದು ತಿಕ್ಕದುಂಡು ಸೊ ಆಲ್ ದಿ ವೆರಿ ಬೆಸ್ಟ್ ವೆರಿ ವೆರಿ ವೆಲ್ ಪರ್ಫಾರ್ಮ್ ಥ್ಯಾಂಕ್ ಯು ಎಸ್ ಶಶಿ ಸರ್ ಈ ಯಕ್ಷಗಾನ ತಾಳಮದ್ದಲೆಡ್ ಕಲಾವಿದರ್ನಕ್ಲೆಗ್ ಒಂಜಿ ಪ್ರತಿತ್ಪನ್ನ ಮತಿತ್ವ ಬಂದುಂಡು ಪಂಡ ಒರಿ ಡೈಲಾಗ್ ಪಂಡೆರ್ಡ ಆ ಸ್ಪಾಟೆಡ್ ಬೇತೆ ಡೈಲಾಗ್ ಒಂಜೊಳೆ ಚೇಂಜ್ ಆದಿತ್ತನ್ನ ಐಕ್ ಪ್ರತ್ಯುತ್ತರವಾದ ಐಕ್ ಪೂರಕವಾದ ರಪಕ್ಕಂದ ಡೈಲಾಗ್ ಪನ್ನುಡು ತುಳು ರಂಗಭೂಮಿಡ ಅಂಚಿನ ಪ್ರತ್ಯುತ್ಪನ್ನ ಮತಿತ್ವ ಉಪ್ಪುನಂಚಿನ ಕಲಾವಿದರು ಕೆಲವು ಕಲಾವಿದರು ಕಾಪಿಕಾಡ್ ಮಾಸ್ಟರ್ ನವೀನ್ ಪಾಟೀಲ್ ಭೋಜರಾಜ್ ವಾಮಂಜೂರು ಬೊಕ್ಕ ಅರವಿಂದ್ ಬೋಳಾರ್ ಇಂಚಿನ ಕೆಲವು ಕಲಾವಿದರನ್ನು ಬುಡ್ಡ ಆ ಸಾಲಿಗೆ ನಿಕುಲು ಸೇರುವರು ದಾಯ ಪನ್ನಗ ನಿಕುಲು ಇಂಜಿ ತಯಾರಿ ಮಲ್ತ ಬತ್ತುಪ್ಪರು ಆ ತಯಾರಿ ಅತ್ತಂದೆ ಮೂಲು ಇಂಚಿನ ಪೊಸತ್ತು ಅಂಡ ಸೃಷ್ಟಿ ಅಂಡ ಅವು ತಾಂತ್ರಿಕ ಅಡಚಣೆ ನಡುಟು ಬ್ರೇಕ್ ಆದ ಒಂಜಿ ರಸಭಂಗ ಅಪನಂಚಿನ ಪೊರ್ತುಡ್ಲ ನಿಕುಲು ಅವನ್ ಮ್ಯಾನೇಜ್ ಮಲ್ತಂದು ಪೋಪರತ್ತೆ ಅವು ಕಲಾವಿದರನ್ನ ಎಡ್ಡೆ ಗುಣ ಅಂಚಿನ ಎಡ್ಡೆ ಗುಣನ ಪಡೊಂದು ಬತ್ತಿನ ಅಂಚಿನ ಕಲಾವಿದರು ಈ ಕುಡ್ಲ ಕುಸಲ್ದ ತಂಡ ಪಂಡೆ ಕೂಡಲೇ ಎಂಕ್ಲಿಗೆ ಜಡ್ಜಸ್ನಕ್ಲಿಗೆ ಮಾತ್ರ ಆತು ಆಡಿಯನ್ಸ್ಗೆ ಒಂಜಿ ಎಡ್ಡೆ ನಿರೀಕ್ಷೆ ಉಂಡು ಎಡ್ಡೆ ತೆಲಿಪಾವೇರು ಬಂದು ಎಲ್ಲೇ ಒಂಜಿ ಕಾನ್ಸೆಪ್ಟ್ ಪತ್ತೊಂದು ಬಸ್ ಸ್ಟ್ಯಾಂಡ್ ಒಂಜಿ ಎಲ್ಲೇ ಕಾನ್ಸೆಪ್ಟ್ ಪತ್ತೊಂದು ಒಂದು ಸಿಂಪಲ್ ಕಾಸ್ಟ್ಯೂಮ್ಡು ಎತ್ತು ಪೊರ್ಲುಡು ತೆಲಿಪಾಯರು ಹ್ಯಾಟ್ಸ್ ಆಫ್ ಥ್ಯಾಂಕ್ ಯು ವೆರಿ ಮಚ್ ಬಾರಿ ಶೋಕದ ಕಮೆಂಟ್ಸ್ ನಮ್ಮ ಜಡ್ಜಸ್ ನಕಲು ಕೊರಿಯರಿ ಇತ್ತೆ ಮಾರ್ಕ್ಸ್ ಸ್ಕೋರ್ ಏನು ಸತಿ ಇಕ್ಕೊಂಡು ಬಂದು ನಮ್ಮ ತೂಕ ಎರಡು ಸ್ಟಾರ್ಟ್ ಮಾಡ್ಬೇಕ ಫಸ್ಟ್ ರವಿ ಸರಿ ಬರಲಿ ಶಶಿ ಸರ್ ಅಲ್ಪ ಕೊಡ್ದಾಂಡು 10 ಎಸ್ ಚೈತ್ರ 10 ಎಸ್ ರಾಮ್ ಸರ್ 10 ಓ ಮೈ ಗಾಡ್ 10 30 ಮಾರ್ಕ್ಸ್ ಸಿಕ್ಕಿದಂಡು ಸೊ ನಮ್ಮ ನೆಕ್ಸ್ಟ್ ತೂಕ ದಾದ ಹಾಕೊಂಡು ಬಂದು ಬಟ್ ಇತ್ತೆ ಒಂಜಿ ನಿಕ್ಲಿ ಸೀಸನ್ ಅವಾರ್ಡ್ ಕೊರ್ರ ವೇದಿಕೆದ ಮಿತ್ತೆ ನಮ್ಮ ಮಿಸ್ಟರ್ ಸುಶಾಂತ್ ಬಂಗೇರ ಮ್ಯಾನೇಜರ್ ಹೋಮ್ ಟೌನ್ ಕಂಕನಾಡಿ ವೇದಿಕೆದ ಮಿತ್ತೆ ಬರೊಂದುಲ್ಲೇರು ಅವರ ಜೋರಾಯಿನ ತಾಟಿ ಬರಡು ನಮ್ಮ ಇಡೀ ತಂಡದಕ್ಲಿಗೂ ಸೀಸನ್ 4ಗೂ ಇಲ್ಲಿನ ಒಂಜಿ ಸಹಕಾರ ಕೊಡ್ತಾರೆ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಒಂಜಿ ರಡ್ಡು ಪಾತೆರ ನಮ್ಮ CPL ಸೀಸನ್ 4ದ ಬಗೆಟ್ V4 ಪನ್ಪುನಂಚಿನ ಒಂದು ಚಾನಲ್ ನಮ್ಮ ಕುಡ್ಲದ ಹೊಸ ಕಲಾವಿದರನ್ನು ಆ ಮೆರಕು ಮುಂಡಂಚಿನ ಮುಕ್ಳ ಎಡ್ಡೆ ಒಂಜಿ ಬೇಲೆ ಮಂತಂದುಲ್ಲೇರು ಮುಕ್ಳಿಗೆ ನಲ್ಲ ಮುಕ್ಳ V4 ಚಾನಲ್ ಐನಾತ್ ಮಲ್ಲ ಮಟ್ಟಕ್ಕೆ ಬೆಳೆಡು ಅಂತ ಕೇನೊಂದು ಥ್ಯಾಂಕ್ ಯು ಸೋ ಮಚ್ ಸರ್ ನಮ್ಮ ಮಿಸ್ಟರ್ ಸುಶಾಂತ್ ಬಂಗೇರ ಮೇರೆಗೂ ನಮ್ಮ V4ದ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಶ್ರೀ ಲಕ್ಷ್ಮಣ್ ಕುಂದರ್ ಮೇರೆ ಒಂಜಿ ಟೋಕನ್ ಆಫ್ ಲವ್ ಅನ್ನು ಶೇರ್ ಮಾಡ್ಕೊಡ್ಬನ್ ಏನೋದಿಲ್ಲ ಸಹಕಾರ ನಮ್ಮ V4ದ ಮಿತ್ತು CPLದ ಮಿತ್ತು ಇಂಚನೆ ಇಪ್ಪಡು ಅನ್ಪನ ಒಂಜಿ ವಿಶ್ವಾಸ ಈ ಒಂಜಿ ಪೊರ್ತೊಡು ನಿಕ್ಲಿನ ದುಂಬಗ ಥ್ಯಾಂಕ್ ಯು ಈ ಒಂಜಿ ಕಾರ್ಯಕ್ರಮಗೂ ಏನು ಪಂಡಿಲಕನೆ ಕಾರ್ಯಕ್ರಮ ಆಯೋಜನೆ ಮಲ್ಪುನಾಂಡ ಒಲ್ಪ ಮಲ್ಪುನು ಜನಕ್ಲಿಗೆ ಒಲ್ಪ ನಮ್ಮ ರೀಚ್ ಮನ್ಪವನು ನಮ್ಮ ಕಾರ್ಯಕ್ರಮ ಬಂದತು ಒಂದಿಪ್ಪುನಾಗ ಈ ಒಂಜಿ ಎಪಿಸೋಡ್ ದಾದ ಉಂಡ ಇನಿತ ಈ ಒಂಜಿ ಶೋ ನಮ್ಮ ಮನೇಲ್ ಶ್ರೀನಿವಾಸ್ ಇನ್ಸ್ಟಿಟ್ಯೂಷನ್ ನಮ್ಮ ಮಲ್ಪುಗ ಪನ್ನಗ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಸಂಪೂರ್ಣ ಸಹಕಾರನು ಕೊರ್ನಂಚಿತ್ತಿನಾರು ನಮ್ಮ ಇನ್ಸ್ಟಿಟ್ಯೂಷನ್ದ ಡೈರೆಕ್ಟರ್ ಡಾಕ್ಟರ್ ಮೊಲ್ಲಿ ಎಸ್ ಚೌಧರಿ ಡೈರೆಕ್ಟರ್ ಆಫ್ ಮನೇಲ್ ಶ್ರೀನಿವಾಸ್ ನಾಯಕ್ ಇನ್ಸ್ಟಿಟ್ಯೂಟ್ ಆಫ್ ಮ್ಯಾನೇಜ್ಮೆಂಟ್ ನಮ್ಮೊಟ್ಟುಗುಲ್ಲಿರು ದಯದೀದು ಮೇರು ವೇದಿಕೆದ ಮಿತ್ತು ಬರುಡು ಪಂದಕ್ಕೆ ಏನೊಂದಿಲ್ಲ ಜೋರಾಯಿನ ತಾಟಿ ಬರುಡು ಮೇರೆಗೂ ನಮ್ಮ ಕಾರ್ಯಕ್ರಮ V4ದ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಆಯೋಜನೆ ಮಲ್ಪರೆ ನಮ್ಮ ಮನೇಲ್ ಶ್ರೀನಿವಾಸ್ ನಾಯಕ್ ಇನ್ಸ್ಟಿಟ್ಯೂಷನ್ ನಮಗೆ ಅವಕಾಶ ಮಂತ್ ಕೊಡ್ತಾರೆ ನಮ್ಮ ಕಾರ್ಯಕ್ರಮದ ಬಗ್ಗೆ ಒಂಜಿ ರಡ್ಡು ಪಾತ್ರ ಮೇಡಮ್ Comedy Premier League is one great platform to build a lot of health because laughter is the best medicine. And I think Mr. Lakshman Kundar and his team at V4NEWS is doing a fantastic job. All the best. We look forward to you coming here more often. Thank you, ma'am. Very good. Nama V4NEWS the managing director, Mr. Lakshman Kundar Mero, onji token of love nu korudu pandake ಏನೋದಿಲ್ಲ
Sun Premium Refined Sunflower Oil presents Comedy Premier League Season 4. Powered by Land Trades Builders and Developers, Aruna Masala, Hospitality Partner, The Ocean Pearl, Automobile Partner, Volkswagen Mangalore. Co-sponsored by Heaven Rose, Pallavi's Nutrimix, BDG Pi Enterprises, SL Shade Jewelers and Diamond House, Calgary, Car Decor, Wagmi Cine Creations, Vinayaka Marketing, Essen Enterprises, Highlight Lighting Studio, Kling Krishna Cafe, Hotel Rupa, Dr. M.V. Shetty Group of Colleges, West Coast, Bhima, Black and Black Fashion Analyst, St. Joseph Engineering College, Costume Cottage, Induscare Equipments, Glitz Entertainment, SDM College Ujire, Vasudev Stores, Olympic Sports, Evergreen Garments and Exports, and Digital Planet.